ಪೊರ್ಲು ಪೊರ್ಲು ಈ ತುಳುನಾಡಿಗೆ, ಸಾರಗೆಸಲದ ತಾಮರೆ ಈ ನಮ್ಮ ತುಳುನಾಡಿಗೆ. ಬಡಗೈ ರಾಮೇಶ್ವರದ ತೆನ್ಕಾಯಿ ನೀಲೇಶ್ವರ ಬೆಟ್ಟ, ಮೂಡೈ ಘಟ್ಟದ ಬೊಮ್ಮನ್ನು, ಪಡ್ಡೈ ಕಡಲ ಬರಿಬಿಟ್ಟ ಪಸರಿ ನಾವು ಈ ನಮ್ಮ ತುಳುನಾಡಿಗೆ. ಪಂಚವರ್ಣದ ಪುಂಜದ ಮಣ್ಣು ಈ ನಮ್ಮ ತುಳುನಾಡಿಗೆ. ಪರಶುರಾಮ ದೇವರನ್ನ ಕೊಡಲಿದ ಪೆಟ್ಟಿಗೆ ಉಂಟಾಯಿ ನಾವು ಈ ನಮ್ಮ ತುಳುನಾಡಿಗೆ. ನಮ್ಮ ಭಾರತ ದೇಶದ ಪಂಡಗ ನಮಗೆ ಸುರೂಕು ನೆನಪಾಪನು ಅವು ಸಂಸ್ಕೃತಿದ ತವರೂರು. ಒಂಚೂರು ಕರ್ನಾಟಕದ ಜಿಗಿದು ಬಂದಂದಾಂಡ ಅವು ನಮ್ಮ ದೇವಸ್ಥಾನದ ಬೂಡುದು ಬರ್ಪ. ಅಂಚಿನೆ ನಮ್ಮ ತುಳುನಾಡದಂಚಿ ತರದ ಕಾದಿಗೆ ತೂಡುದಾಂಡ ಆಚಾರ ವಿಚಾರ, ಆಟ ಆಯನ, ಕೋಲ ಕಲ, ಕಂಬಲ, ಬೇರೆ ಬೇರೆ ರೀತಿಯ ಕಜ್ಜೆಲು ಈ ನಮ್ಮ ತುಳುನಾಡು ನಡಪಣಿಗೆ. ಅಂಚಿತಿನ ಕಜ್ಜೆ ಮದಿಮೆ ಅವಡು, ಮದಿರಿಕೆ ಅವಡು, ಬರ್ತ್ಡೇ ಅವಡು, ಬೇರೆ ಬೇರೆ ರೀತಿಯ ಕಾರ್ಯಕ್ರಮ ಅವಡು. ಇನಿ ನಮ್ಮ ಬರ್ತ್ಡೇದ ಕಾರ್ಯಕ್ರಮ ಬಂದು ಸೇರಿದ. ಪುಟ್ಟು ಪರ್ಬನು ಆಚರಣೆ ಮಾಡ್ಕೊಂಡ ನಮ್ಮ ಕಾರ್ಯಕ್ರಮ ಬಂದು ಸೇರಿದ. ಪುಟ್ಟು ಪರ್ಬಂದು ಏನ್ ಪಟ್ಟಾಗ ನಮಗೆ ಸುರುವು ನೆನಪಾಪಡು ಮೂಜಿ ಜನದ ಬರ್ತ್ಡೇ. ಇನಿ ನಮ್ಮ ಗ್ರಹಿತ ಬರ್ತ್ಡೇ ಆದಿಪ್ಪು. ಅಡ್ಡ ಗ್ರಹಿತ ಪುಟ್ಟುನಗ ಮೂಜಿ ಜನತ ಕುಡರ ಜನ್ಮ ಆದಿಪ್ಪು. ದಾದಂದು ಕೇಳುದಂಡ, ಒಂಜಿನದಾದ ಗ್ರಹಿತ ಬಾಲ್ಯದ ಜನ್ಮ ಕೊರ್ತಿ ಜನ್ಮ ಜನ್ಮ ಪಡೆಯಿನ ಗ್ರಹಿತ ಆರ್ನ ಪುಟ್ಟು ಜನನಾಪುಡು. ಆ ಪೊರ್ತುಗು ಕುಡಂಜಿ ಜನದ ಜನನಾಪುಡು. ಏನ ಕೇಳಂಡ, ಆ ಒರ್ಮ ತಿಂಗಳು ಬಂಜಿಡಿದ್ದು ಬಾಲಿನ ಪೆದ್ದನ ಚಿನ್ನ ಪೊರ್ತು ಬೆರ್ತ ಬೆಲ್ ಬೆನ್ನು ಮೋನೆ ಪೊರ್ತುದು ಕೊಟ್ಟದಂಡ. ಏತು ಬೇನಾಪಡ ಆತು ಬೇನೆಡು ತಿನ್ನೊಂದು ಆ ದೋಕುಗು ಪೊಂದು ಪಿರ ಈ ಜನ್ಮಗು ಬಂದಿನ ಚಿನ್ನ ಒಂಜಿ ಅಪ್ಪೆ ಮೂಜಿನದ ಬಾಲ್ಯದ ಅಮ್ಮೇರು. ಎನ್ನ ಎತೋ ಎತೆಟ್ಟು ಯೋಚನೆ, ಎನ್ನ ಬಾಲೆ ಎನ್ನ ಬಡಿದಿ ಸೌಖ್ಯಡು ಹುಷ ಹುಷಾರಾದ ಬರಡು ಬಂದು ಅದೇ ತನ್ನ ಆತ್ಮನೆ ಸಮರ್ಪಣೆ ಮತ್ತು ದುಃಖನ ಜನ ಪೊರ್ತು ಕುಡರ ಜನ್ಮ ಕೊರ್ಪಿನ ಜನ ಪೊರ್ತು ಬಂದು ಆ ಮೂಜಿ ಜನಗಳು ಅವರ ಜೋರಾಯಿನ ಕೈ ಚಪ್ಪಾಳೆ ಬರಡು. ನಮ್ಮ ತುಳುನಾಡದ ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೇ, ವಿದ್ಯೆಗೆ ಅಧಿಪತಿ ನೀನೇ ಗಜಮುಖನೇ. ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೇ, ವಿದ್ಯೆಗೆ ಅಧಿಪತಿ ನೀನೇ ಗಜಮುಖನೇ. ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ, ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ. ಹೇರಂಬ ಗಣಪತಿಯೇ ನಿನಗೆ ವಂದನೆ, ಹೇರಂಬ ಗಣಪತಿಯೇ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ, ಶರಣು ಬೆನಕನೆ, ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ, ಶರಣು ಬೆನಕನೆ. ಓಕೆ, ಇತ್ತೆ ಈರೆಟ್ಟ ಅಮ್ಮ ಲಗದುತ್ತೀರ, ಅಮ್ಮ ಚೂರು ಲಗದುತ್ತೀರಿ. ಒಂಜಿ ಸರ್ತಿ ಟ್ರೈ ಮಾಡ್ಕೊಡಿ. ಶೋಕ ಅಮ್ಮ, ಮಾರಿ ಶೋಕ ಅಮ್ಮ. ಓಕೆ, ಮೇರೆಗೆ ಇನ್ನಿತ ಪ್ರೈಸ್, ಇನ್ನಿತ ಪ್ರೈಸ್ ಮೇರೆಗೆ ಮಾತ ಬಂದಿದೆ. ಓಕೆ, ಮೇರೆಗೆ ಚಪ್ಪಾಳೆ ಬರ್ಲತ್ತೆ. ಬರಲಾಗದುತ್ತೀರಿ ಬೊಚ್ಚಿಗೆ ಯಾರಿಗೆ ಆಪುಜಿಗೆ ಒಂಜಿ ಸರ್ತಿ ಬರಲ್ಲ. ಸಂಪಂಗಪ್ಪ ನನ್ನ ಮಗ ಮರಿ ಸಂಪಂಗಪ್ಪೆ. ಇದು ತುಳುಟು ಬಲ್ಲೆ, ಕನ್ನಡದ ಒಚ್ಚಿ. ಸಂಪಂಗಪ್ಪ ನನ್ನ ಮಗೆ ಸಂಪಂಗ ಬರಿ ಸಂಪಂಗಪ್ಪೆ. ಓಕೆ, ಅರೆ ರಾಮುಜಿಗೆ. ಹಾ, ಅಲ್ಲೇ ನಿಜಿಗೆ. ಓಕೆ, ಒಂಜಿ ಟ್ರೈ ಅಕ್ಕ. ಸಂಪಂಗಪ್ಪನ ಮಗ ಮನಿ ಸಂಪಂಗಪ್ಪ, ಸಂಪಂಗಪ್ಪನ ಮಗ ಮನಿ ಸಂಪಂಗಪ್ಪ, ಸಂಪಂಗಪ್ಪನ ಮಗ ಮನಿ ಸಂಗಪ್ಪಕ್ಕ. ಎಂಟರ್ಟೈನ್ ಮಾಡ್ತಾರೆ. So first gift, first winner gift ಹೋಗುದು, ಶೋಕ್ ಗಿಫ್ಟ್ ಹಾಕೊಂಡು. ಸೊ ಅದೇ ಕೊಡು ಬಂದ ಅಕ್ಕನ ಕೇಳಿದ್ರೆ. ಓಕೆ, ಚಪ್ಪಾಳೆ. Thank you. Okay, ಈ ಕೈ ಚಪ್ಪಾಳೆ ನೋಡಿ ಜೋಕ್ಲಿಗೆ. ಈಗ ಪುನಃ ಓ ಸ್ವೀಕಾ. ಓಕೆ, ಈಗ ಮೊದಲನೇ ಜೋರ್ ಬಂದೆ. ಸ್ವೀಕಾರ. ಓಕೆ, ಸ್ವೀಕಾರ ಮಾಡ್ತೆ, ನಾವೇ ಸ್ವೀಕಾರ ಮಾಡ್ತೆ. ಓಕೆ, ಈ ಮಲ್ಲ ಇವಾಗ ದಾದಾ ಆಡುತ್ತಿದ್ದಾರೆ. ಎಯ್ಯ ಬೋದು ಮಲ್ಲ ಎನ್ನಲಗ ದಾದಾ ಆಡುತ್ತಿದ್ದಾರೆ. ಕೊರೋನಾ ಬರ್ಪುಡು ಬರ್ಪುಡು ಮಂಡ್ಯ ಬರ್ಪುಜಿ ಮಾರಿ ಹಂಚಿ ಬೋದು. ನಮ್ಮ ತುಳುನಾಡಿಗೆ ವಾ ಮಾರಿಲ ಬರ ಸಾಧ್ಯ ಇದೆ. ಬಟ್ ನಮನ ತುಳುನಾಡು ನಮ ನಂಬಿನ ನಂಬಿನ ದೈವ ದೇವರು ವಾ ಊರಿನ ನಂಬಿಜರಿಗೆ ಅಂಚಾದ. Doctor, congratulations, thank you. ಈ ನಂಬುತ್ತಾರೆ ಭವಿಷ್ ಓದುತ್ತದೆ ಇದ್ದಾರೆ. ಒಲ್ಪಟ್ಟು ಬೈತಾರೆ ಭವಿಷ್. ಇಲ್ಲ. ಕಾಪಿ ಕಾಡು ಸಿದ್ಧ ಕಟ್ಟೆ. ಈ ಮಲ್ಲ ಯಾಕೆ ದಾದ ಆಡೋದಿಲ್ಲ? ಎಂಕ್ಲ ಗೊತ್ತಿಗೆ ಒಪ್ಪಡ ಬಂದ್ರೆ ಮಲ್ಲ ಇವಾಗ ದಾದ ಆಡೋದು ಕಲ್ತೋದಿಲ್ಲ. ಒಂದು ಏನಾರ ಬಂದಿಲ್ಲ ನೀರು. ಓಕೆ, ಅವಳ ಗೊತ್ತು. ಓಕೆ, ಮಲ್ಲ ಇವಾಗ ದಾದ ಆಡೋದಿಲ್ಲ. Engineer. Okay, very good. ನಮ್ಮ ಹೊರಗಂಟದ ದೇಶಗಳು, ಆ ದೇಶವು ಕರ್ನಾಟಕ, ತೊಕ್ಕೊಟ್ಟ, ಬೀಸಿರೋಡ, ಮಂಗಳೂರ, ಕುಡ್ಲಾಡ, ಕರ್ನಾಟಕನ ಭಾರತ. ಓಕೆ, ಈ ನಮ್ದ Ruthvi. Ruthvi ಮಲ್ಲ ಇವಾಗ ದಾದ ಆವೊಂದುಲ್ಲ? Doctor. Doctor, okay. ಅವ್ರು ಚಪ್ಪಾಳೆ ಕೊಲೆ ಪೃಥ್ವಿಗೆ. ಪೃಥ್ವಿ. ಋತ್ವಿ. ಋತ್ವಿ, ಓಕೆ. ಇರಬಹುದು. ಋಷಿತಾ, ಭೂಷಿತಾ. ಭೂಷಿತ. ಭೂಷಿತ ಮಲ್ಲ ಇವಾಗ ದಾದ ಆವೊಂದುಲ್ಲ? ಡಾಕ್ಟರ್. ಡಾಕ್ಟರ್. ದಾದ ಮಸ್ತ್ ಡಾಕ್ಟರ್ ಬರೀ ಹಾಸ್ಪಿಟಲ್ ಉಂಟು. ಸೊ ಡಾಕ್ಟರ್ ನಾಗ್ಲು ಐನಾದ್ರು ಬೋರ್ಡ್ ನಾಗಲಿ ಬಾಲೆ ಬಂದಿಲ್ಲ ನಂಬಿ ಕೈತಲ್ ಕೈತಲ್ ಬರೋದಿಲ್ಲ. ಎರಡದಾದ ದಾಸ ಗೊತ್ತು ಐದು ಬೇಗ ಬಂತೀನಿ ಬಾಲೆ ಇರಬಹುದು. ಸಿಂಚನ. ಸಿಂಚನ ಮಲ್ಲ ಇವಾಗ ದಾದ ಆಡೋದಿಲ್ಲ? ಡಾಕ್ಟರ್. ಇಲ್ಲ, ಪಡುವೈದ್ರ ಪಡುವೈದ್ರ ಮಾತಿಲ್ಲ ಇದ್ದಾರೆ. ಓಕೆ, ನಮ್ಮ ಪ್ರೆಸಿಡೆಂಟ್ ದೇಶವು ಕರ್ನಾಟಕದ ಪುಲ್ಯನ ಸುಳ್ಯನ ಪುತ್ತೂರ ಬೀಸುಗಳ ಓ ನಮ್ಮ ಕೂಡ ದೇಶವು ಕರ್ನಾಟಕದ ಕುಡ್ಲಾನ ಪುತ್ತೂರ? ಭಾರತ. ಭಾರತ, ವೆರಿ ಗುಡ್. ಬರೀ ಹೋಗ್ತೀರಿ, ಬರೀ ಚಪ್ಪಾಳೆ. ಇತ್ತೆ ಒಂದು ಎರಡು ಮೂರು ಜನ ಐದು ಜನ ಉಳ್ಳ. ಸೊ ಫಸ್ಟ್ ಗೆ ಐದು ಜನ ಸೆಲೆಕ್ಟ್ ಮಾಡ್ತಾರೆ. ಓಕೆ, ಐದು ಪಕ್ಕ ಮೂರು ಜನ, ಐದು ಪಕ್ಕ ಓರಿ. ಗೇಮ್ ಮಾತ್ರ ಸಿಂಪಲ್. ಗೇಮ್ ದಾಟ ಕೇಳಿದ ಮ್ಯೂಸಿಕ್ ಉಂಟು. ಓಕೆ, ಯಾರು ನೀವು ಮ್ಯೂಸಿಕ್ ಮಾಡುವೆ ಯಾರು ಕೆಲವು ಐಟಮ್ಸ್ ಕಾಣಬ ನೀವು ಪಾರ್ಬೋದು ರಪ್ಪಬಹುದು ಕೆಲವು ಐಟಮ್ಸ್ ನೋಡು. ಓಕೆ, ನೀವು ರೆಡಿ ಇಲ್ಲದೆ ಯಾರು ಪಟ್ಟಿನ ಚಿನ್ನ ಐಟಮ್ ನಿಖಲ್ ತೆಗೆದುಕೊರೋದು ಜೋಬ್ಲಿ. ಸೊ ಇನ್ನಿಂದ ಗೇಮ್ ಪೊಲ್ಲ ಹೊಡಿತೀರ ನಿಖಲ್ನ ಜೋಬ್ಲಿಗೆ ನಿಖಲ್ ಸಪೋರ್ಟ್ ಮಾಡ್ಕೊಡೋದು ಪಡೋದು. ಓಕೆ, ರೆಡಿಯಾ? ಮ್ಯೂಸಿಕ್ ರೆಡಿಯಾ? And 3 2 1 ರಪ್ಪಬಹುದು ಪಾರ್ಬೋದು ಕಣ ರಪ್ಪಬಹುದು ಕಣ. ಓಕೆನಾ? Ready? And the number is 3 2 1 2. ಜೋಕುಲು ಏನು ಹುಷಾರಲ್ಲ. ಸೂಪರ್. ಯಾರು ದಾಖಲ ಪಂಡೇನೆ ಯಾರು ಪಂಡಿ ಕಡೆ ಹೋಗ್ತಾನೆ. ಓಕೆ, ಇತ್ತೆ ರಪ್ಪಬಹುದು ಪಾರ್ಬೋದು. ಆಂಜೋಕದ ಸೊಂಟದ ಬೆಟ್ಟಿಗಲ್ಲ. ಬಲೆ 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 ಬಲೆ. ಆಂಜೋಕದ ಜವಳಿಯನ್ನ ಬೆಟ್ಟು ಸೊಂಟ. ಬಲೆ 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 ಬಲೆ. ಒಂಜಿ ಒಂಜಿ ರೆಡ್ ಬೆಟ್ಟಿಗೆಲ್ಲ ಜೋಡಿ ಈಗ ಹೊರಗಡೆ ಭಯ ಪಟ್ಟು. ಬಲೆ ಬಲೆ ಕೇಳಿ ಬಿಡೋದು ಕೇಳಿ ಕೇಳಿ ಕೇಳಿ. ಬೆಟ್ಟಿಗಲ್ಲರೆ ಮೊದಲೇ. Last one. Last. Okay, super. Okay, stop. Music stop. Okay, belt ಇಂಚ್ ಬರ್ಲಿ ಇಂಚ್ ಬರ್ಲಿ ಇಂಚ್ ಬರ್ಲಿ. ಅಯ್ಯೋ ಅಯ್ಯೋ. ಅಪ್ಪ ಎನ್ನ ಇನ್ನಿತ ಕಾರ್ಯಕ್ಕೆ ಒಂದು ಅರ್ಧ ಸಂಬಳ ಬರ್ತದೆ. ಯಾಕೋ ಬೆಲ್ಟ್ ಮಾತ್ರ ಮುಳುಪಡೆ. ಇತ್ತೆ ಹೆಚ್ಚಿನ. ಐಸ್ ಕ್ರೀಮ್ ಬೋಲೆ. ಓಕೆ, ಇತ್ತೆ game the next ಬೋದಿಲ್ಲ. Next item ಇದು ಮಸ್ತ್ ರೇರ್. ಕೋಟಿ ರೂಪಾಯಿ ಕೊಡೋದು ಸಿಕ್ಕುಚಿ ಕೊರ್ರೆ ಇಲ್ಲ. ಮೊಬೈಲ್. ಹೆಚ್ಚಿನ. ಓಕೆ, ಇತ್ತೆ ರಪ್ಪಬಹುದು ಪಾರ್ಬೋದು. ಒಂದು ವೈಟ್ ಹೇರ್ ಬರ್ತಾ. ಬಲೆ ಬಲೆ ಬಲೆ. ಒಂದು ಕುಶಾಲ್ ಒಂದು ಕುಶಾಲ್ ಬರ್ತಾ ಒಂದು ಕುಶಾಲ್. ಅರೆ ಮತ್ತೆ ಚಪ್ಪಾಳೆ ಮಾಡಲಿ ಚಪ್ಪಾಳೆ. ಅಲ್ಲೇ ಒಂದು ದೊಡ್ಡ ಬಂದ ದೊಡ್ಡ ಸೆಲೆಕ್ಟ್. ಏನಾಯ್ತೀರ ಬಂದು ವಿಚಾರಗಳು. Okay okay okay, ರಾಜ್ಯ ಜನ ಬನ್ನಿ. Thank you, thank you, thank you, thank you. Okay okay, ಪೂಜಾ ತಿಕ್ಕದೆ ಬಾರಿ ಮಲ್ಲ ಪೂಜಾ ಬಂದಿದ್ರು. ಗೇಮ್ ರೆಕಾರ್ಡ್ ಹೋಗ್ತಿದ್ದೀಯ. ಹಾ, next game, next game, next ಲೋಕ್. ಅವೇ ಇರೋ ರಟ್ಟಿ ಜನ ಸೆಲೆಕ್ಟ್ ಆಗ್ತಿರುತ್ತೆ. ಅದಕ್ಕೆ ಏರ್ನ ಮಂಡ್ಯದಲ್ಲಿ ಕೊಟ್ಟು ಅಮ್ಮೇರ್ನ. ಆ ನೀ ಏನು ಅವು ಏರಿ ಏನಾದ್ರು ಮಾರಿ ಯಾರು ಕೂಡ ಹಿಂಗ ಹಾಕಿ ಇಂಕ ಪೋರ ಬಿಡಿ ಇಂಚ ಪೊರ್ತದ ಮಾತ್ರ ಬೈದಾರೆ. ಹಿಂಗ ನೋಡ್ರಿ ಕಣ್ಣಿಗೆ ಹೋಗಿ ಹಿಂಗ್ ಮಾತ್ರ ಬೈದಾರೆ. ಓಕೆ, ಇತ್ತೆ ಫೈನಲ್ ಮುಂದೆ ಗೇಮ್ ಫೈನಲ್. ಇತ್ತೆ ನಿಗುಲು ದಾದ ಬರ್ಬಾರ್ದು ಕೇಳ. ಈರ್ನ ಕುಂಚಲ ಎಂಚ ಶೋಕುಂಡ ಅಂಚೆನೆ ಉದ್ದ ಕುಂಚಲ ಕೊಂಚ ಒಳ್ಳೆ ಬರೋಡಿದೆ. ಉದ್ದ ಕುಂಚಲ ಕೊಂಚ ಮೊದಲ ಉದ್ದ ಕುಂಚಲ ಶುಭ. ಓಕೆ, ಒಂಚೂರು ಚಪ್ಪಾಳೆ ಬರಲೇ. ಉದ್ದ ಕುಂಚಲ ಮುಂಚೆ ಮನೆಯಾದ ಉದ್ದ ಕುಂಚಲ. ಓಕೆ ಓಕೆ, ನೀರು ಬರ್ತೀನಿ. ಸರ್, ನಮಸ್ಕಾರ. ಇದು ಗೇಮ್ ಉಳ್ಳಾರೆ ಇದೆ ನೆಟ್ ಏರು ರಡ್ಡು ಜನ ಇರ ಏರ್ಲೆತ್ತ ಬರ್ತೀನಿ. ಬತ್ತಾರ ಖುಷಿ ಆಯ್ತು. ಇರುವುದಿಲ್ಲ, ಇದ್ರಲ್ಲಿ ಕೆಲಸ ಉಂಟು. ಈ ರೀತಿ ಬರಲ್ಲ ಅಂತ ಒಂದಿನ. ಓಕೆ, ಆಗ ತಿರುಗುದಿಲ್ಲ. ಅಂಚೆ ಇಂಚ ಇಂಚ ಉಂಟುಲೆ ಇದ್ದಿರ್ತೇನೆ. ಉದಿರಿ ಮೀನು ಮಾಡ್ತಾರ ಉಲೈಟ್ ಉಂಟು. ಓಕೆ, ಆರ್ನ ಮತ್ತೆ ಉದ್ದೊಟ್ಟಿಗೆ ಇರ್ಲಿ ತಿರುಗಿದ್ದುಂತಿಲೆ. ಹಾ, ನೆಟ್ ಏನು ವಿನ್ನರ್ ಇರುತ್ತೆ? ನೆಟ್ ಏನು ಪೂಜೆ ಉಂಟಾ? ಭೂಷಿತ. ಪಲ್ಲವಿ ಅಕ್ಕನ. ಭೂಷಿತ, ಭೂಷಿತನ. ಭೂಷಿತ. Okay, thank you, thank you. ಅವ ಈರುಂತಲೆ ನಿಕ್ಕು ರಂಜನ ಬೋಲೆ ಈರುಂತಲೆ ಈರ್ ಬೋಲೆ ಈರ್ಲ ಬೋಲೆ ಈರ ಚೂರು ಬೇರೆ. ಅಕ್ಕ, ಈಚೆ ಬನ್ನಿ, ಈಚೆ ಬನ್ನಿ. ಇನ್ನಿಂದ ವಿನ್ನರ್ ಬೇರೆ ಹೆಂಗೆ ಬರ್ತಾರೆ? ಇರ್ನ ಭೂಷಿತ ವಿನ್ನರ್ ಆಗ್ತಾರೆ. ಸೊ ಭೂಷಿತ ವಿನ್ನರ್ ಆದ್ರೆ ಈರ್ನ ಕುಂಜಲ ಕಾರಣ. ಸೊ ತಿರುಗುದಿಲ್ಲ ಚೂರು ಕುಂಜಲ ಉತ್ತಂಡತೆ ಮೇಲಂತೆ ವಿನ್ನರ್. ಓಕೆ, ಈತು ಉದ್ದ ಕುಂಜಲ ಬರ್ರ ಇರ್ ದಾದ ಮತ ಮಾಡೋರು ಚೂರು ಪಲ್ಲೆಗೆ ಆಗಲಿಲ್ಲ. పోతుండే ಕುಂಜಲ ದಾನ ಮಾಡ್ತಾರ ನೀವು. ಶಾಂಪು ಮಾಡೋರಿಗೆ ಹೂ ಶಾಂಪು. ಅಣ್ಣೇರೆ ಇರೇನು ಬೊಕ್ಕಲ. Thank you. ಇಲ್ಲಿಂದ ವಿನ್ನರ್ ಅಂತೇಳಿ ಒಂದು ಬಾಲೆಗಡಿ ಪೊಲಗಡೆ ಗಿಫ್ಟ್ ಕೊರಡೆ ಈರ್ ಬೋಲೆ ಗಿಫ್ಟ್ ಕೊರ್ರೆ ಬೈದೇರು ಬೇರೆ ಯಾರೇ ಜಾರೆ ಬೈದೇರು ಗಿಫ್ಟ್ ಕೊರ್ರೆ. ಸೊ ಗಿಫ್ಟ್ ಈರ್ ಕೊರಡಮ್ಮ. ಈತ ಬಾಲೆ ಭೂಷಿತ ವಿನ್ನರ್ ಅಂತೇಳಿ. So thank 3 2 1 ready. ಏನ್ರಿ ಏನ್ ಶೋಕ್ ಮಾಡ್ಬೇಕು ನೋಡಿ. ಬನ್ನಿ ಚಪ್ಪಾಳೆ, ಬನ್ನಿ ಚಪ್ಪಾಳೆ. ಕೂಲಿ ಚೂರು ಮಾಡಿ ಬನ್ನಿ ಸರ್, ಚೂರು ಮಾಡಿ. ಆಹಾ. ಸರಿ. ನಮ್ಮ ವಯಸ್ಸಲ್ಲಿ ಕಮ್ಮಿ ಇದೆ. Thank you, thank you. Actually ದಾದ ಗೊತ್ತಿದೆ, ನಮ್ಮ ತುಳುನಾಡದ ಪಣ್ಣೂರು ಏತು ಹುಷಾರು ತೂಕ ಮಾಡಿದೆ ಅಲ್ಲಿ ಮ್ಯೂಸಿಕ್ ಬಾಂಡಿ ಹೊರ ಚಪ್ಪಾಳೆ ಗಟ್ಟಗೆ ಒಟ್ಟು ಬರ್ತೀಯ ನಮ್ಮ ತುಳುನಾಡದ ಬಂದರು. Thank you so much. ಬಂದು ಗೇಮ್ ಒಂದು ಅಂತಪ್ಪ ಯಾರು ಬಂದಾಗ ಒಂದು ಜ್ಯೂಸ್ ಬರವ ಇದೆ. ನಿಖಿಲೇಗೆ ಮನಸ್ಸು ಮುಂಚೆ ಜ್ಯೂಸ್ ಕೊಟ್ಕೊಬಾರ್ದು. ಜ್ಯೂಸ್ ಬರ್ತಾ ಇದೆ. ಜ್ಯೂಸ್ ಬರ್ರೆ ಮಾತ್ರ ಗೊತ್ತಿದೆ. ಜ್ಯೂಸ್ ಬರ್ತದೆ, ಜ್ಯೂಸ್ ಬರ್ತದೆ. ಓಕೆ, ಒಂದು ಜ್ಯೂಸ್ ಕೊಟ್ಟೆ ದಾಳ ಮಲ್ಪಲ್ಲಿ ಬತ್ತೊಂದ್ಲಿ. ಓಕೆ, ಜ್ಯೂಸ್ ಕೊಟ್ಟೆ. ಜ್ಯೂಸ್ ದಾದ ಮಲ್ಪಡ್ತೆ ಮಲ್ಪೈತೆ. ಅದು ಗೇಮ್ ಗೊಬ್ಬರ ಗೊತ್ತುಂಟೆ. Okay, juice cancel. ಒಂದ್ ನಿಮಿಷ, ಯಾರಿಗೆ ಜ್ಯೂಸ್ ಕ್ಯಾನ್ಸಲ್ ಮಾಡ್ತದಲ್ಲ ಈ ಗೇಮ್ ಮೊದಲು ಗೊಬ್ಬರಿಗೆ ಗೇಮ್ ಚೇಂಜ್ ಮಾಡ್ತದಲ್ಲ ಲಿಂಬೆ ಬುಲಿ ಬರಕ್ಕೆ. ಓಕೆ, ಜ್ಯೂಸ್ ಕೊಡ್ಲಿ ಹೊಡೆತಾರೆ. ಓಕೆ, ಅಗಲಿಗೆ ಮಾತ್ರ ಆಸೆ ಇರ್ತರಿಗೆ ಅಂಡ juice game cancel ಮಾಡ್ತದಲ್ಲ ಲಿಂಬೆ ಬುಲಿ ಬರಡೆ. ಓಕೆ, ಆಚೆ ಇನ್ನು ದಾಯಿ ಚೇಂಜ್ ಮಂತ್ರಿಗೆಂಡ ಮುಲ್ಪ ಜೋಕುಲು ಕ್ಲೂ ಕೊಡ್ತಾ ಆತನ ನೇರ್ ಪಾಂಡೆ ಅನ್ಕೋಬುದೆ ಅಂತ. ಸೊ ಓಕೆ, ಲಿಂಬೆ ಬಿಲ್ಲಿ ಕೈ ಬತ್ತಲ್ಲಿ ವಾಶ್ ಮಾಡ್ತೇವೆ. ದಾಲ ಮಂಡೆ ಚಾಲ್ ಬಚ್ಚಿ ಶೋಕು ದಿಕ್ಕದು ಕಾಣುತ್ತಿದ್ದಾರೆ. ಈ ಲಿಂಬೆ ಬುಲಿ ದಾದ ಮಲ್ಪಡ್ದೆ ಮಲ್ಪೆ ನಾನು ಒಂಚಿ ಅವಳು ಒಂಚಿ ಒಂಚಿ. ಓಕೆ, ಲಿಂಬೆ ಬುಲಿ ಬತ್ತಲ್ಲಿ ದೊಡ್ಡ ಜ್ಯೂಸ್ ಬರ್ಕದ ಬಂದಾಗ ಜ್ಯೂಸ್ ದಕ್ಕೆ ಮಾರ ಜ್ಯೂಸ್ ಮಾಡ್ತಿರ್ಗೆ ದಾಯಿ ನಮಗೆ ಬೇಜಾರು. ನಮ್ಮದೆಲ್ಲ ಬೇತೆಲ್ಲ ಉಂಟು, ನಮ್ಮ ವೆರೈಟಿ ವೆರೈಟಿ ಉಂಟು. ಇತ್ತೆ ದಾದ ಮಲ್ಪೊಂದಕ್ಕಿಂತ ಅವರ ಸುರುಕಾದ wish you happy birthday Grahith ಬರೋದು ನಾರ್ಮಲ್ ಆದ ನಮ್ಮ ನಾರ್ಮಲ್ ಆದ ಮದ್ವೆಗ ಮದ್ರೆಗೀಗ ವೈಕಲ್ ವಿಶ್ ಮಲ್ಪುವ. ಯಾವ ರೀತಿ ವಿಶ್ ಮಲ್ಪುವ? Wish you happy birthday. Okay. Happy birthday, Grahit. Wish you happy birthday, Grahit. Many more happy returns of the day. Happy birthday. Happy birthday. Okay, happy birthday, wish you happy birthday Grahith wish ಮಲ್ಪ. ಇತ್ತೆ ನಿಕ್ಕಲು ದಾದ ಮಲ್ಪಡೋದಕ್ಕೆಲ್ಲ ಎಲ್ಲಿಂದ ಬಲಿನ ಬಾಯಿ ಹಿಡಿದು ಬರೋಡು ಆವತ್ತೆ. ಇತ್ತೆ ನಾರ್ಮಲ್ ಅದು ಬರೋಡು ಐದು ಬಗ್ರ ಲಿಂಬೆ ಬಲಿ ಬಾಯಿ ಹಿಡಿದು ಬರೋಡು. ಓಕೆ, ರೆಡಿ ಅಕ್ಕ? ಏರ್ ಶೋಕ್ ಮಾಡ್ತಾರೆ ಆಮೇಲೆ ವಿನ್ನರ್ ಆಗ್ತಾರೆ. S, ready. Normal ಅದು ಬಲ್ಲೆ. Wish you happy birthday, Grahit. Okay, ಇತ್ತೆ ಲಿಂಬೆ ಬಲಿ ಬಾಯಿ ಒಂದು ಬೈದ್ರು ಮಾರ ಚೈನಾದ ಬೈದ್ರು ಅಂತ. Okay, next. Happy birthday, Grahit. Happy birthday. ಲಿಂಬೆ ಹಣ್ಣು ಬಾಯಿಯೊಳಗೆ. Happy birthday. Okay, next. Happy birthday, Grahit. ಲಿಂಬೆ ಹಣ್ಣು ಬಾಯಿಯೊಳಗೆ. Happy ಅವುಜ್ಜಿ ಸೈಡ್ ಮಾಡ್ತೈತಿ. ಆಹಾ, ಗೇಮ್ ಚೀಟಿಂಗ್ ಇಚ್ಚಿ ಅವಳೆಲ್ಲ ಒಳ್ಳೆ అవుతుంది. ಸಿಸಿ ಕ್ಯಾಮರಾ ಆ ಫ್ಯಾನ್ ಟೆಕ್ನಿಕ್ ಇಚ್ಚಿ ಟೆಕ್ನಿಕ್ ಎಂಕಲೆ ಬಂದು ಗೊತ್ತಾ. Okay, ready. Okay, next. Music ಆಡುದು. Okay, ಲಿಂಬೆ ಹಣ್ಣು ಬಾಯಿಯೊಳಗೆ. Happy birthday. ಎಂಕಿ ಅರ್ಥ ಆಯ್ತು. ಆಗ ಈ ರೆಡಿ ಇಲ್ಲ ರಂಗ ಬರ ಸೀದಾ ಬಲ್ಲೆಗೆ. Happy birthday, Granny. Happy birthday great. Okay, next ಲಿಂಬೆ ಬಳಿ ಬಾಯಿ. Happy birthday. ಬೇರೆ ಚಿನ್ನ ಮೆಟ್ಟಿ ಹಾಕಿದ್ದೀರಾ ಅದು. Okay, next. Happy birthday, Granny. Okay, ಲಿಂಬೆ ಹಣ್ಣು ಬಾಯಿ ಒಳಗೆ. Happy birthday, Granny. ಕಿಂಚಿನಾಗೆ. Okay okay, ಏನು ಶೋಕು ಮಾಡ್ಯಾರ ಅಕ್ಕನಾಗಲೇ ಅಣ್ಣನಾಗಲೇ ಮುಲ್ಪ ಏನು ಶೋಕು ಮಾಡ್ಯಾರ? ಸಾಕ್ಷಿ ಏನು ಸಾಕ್ಷಿ? ಓಕೆ, ಕೈ ತಿರುಗಲಿ. ಸಾಕ್ಷಿ ಶೋಕು ಪಟ್ಟಿದ್ದು ಎಷ್ಟು ಜನ ಅಂತ? ಓಕೆ, ನೆಕ್ಸ್ಟ್ ಗುಡುಗಿ ಬಂದ next year last one. Okay, last one ಬಂದು ಎಷ್ಟು ಜನ ಕೈ ತಿರ್ಬೋದು? ಬಹುಮತ ಅಕ್ಕಗೆ ಬಂದ್ರು. ಈಗ ಬಂದ್ರೆ ಸಾಕ್ಷಿ ಬಂದ ಎಷ್ಟು ಜನ? ಹಾಕೊಳ್ಳಿ. ಬೇರೆ ಮಾಡಿದೇವ್ರೆ ಬೇರೆ ಜನ ಒಂದು ಹಾಕೊಳ್ಳಿ. ಸೇಮ್ ಸೇಮ್ ಬಂದೆ. ಓಕೆ, ಮುಖಂಡ ಕುಡಲ ಬರ್ತಾವೆ. ಓಕೆ, ಈ ಕುಡಲ ಬಂದೆ ಅಕ್ಕ. ಲಿಂಬೆ ಹಣ್ಣು ಬಾಯಿ ಒಳಗೆ. ಹೆಂಚಿನಾಗೆ. Okay, next year. Happy birthday, Granny. Okay, ಲಿಂಬೆ ಹಣ್ಣು ಬಾಯಿ ಒಳಗೆ. Happy birthday. Happy birthday ಕಿಂಚಿನ ಮೋರ. ಓಕೆ, ಇದೇ ಯಾರು winner? Last last. Sakshi. Okay, ಇಂಥ ವಿನ್ನರ್ ಅಂತೀರ ಸಾಕ್ಷಿ. ಸೊ ಏರ್ಲ ಬೇಜಾರ ಒಟ್ಟಿಗೆ ಸಾಕ್ಷಿ ಬರು ಹೋಗ್ತಿದೆ ನೀವು ಮಾತ ಪೋಲೆ. ಸೊ ಬಾಲ್ಯದ ಪಪ್ಪ ಬೈದಿರ ಅಂತ ಜೊತೆ. ಹಾ, ಬೈದೇರು ಬೈದೇರು. ದೇವಿ ಪ್ರಸಾದ್ ಸರ್ ಅವರು ವೇದಿಕೆಗೆ ಬರುತ್ತೆ. ಖುಷಿ ಆಗುತ್ತೆ. ಓಕೆ, ಅವರ ಕೀರ್ತಿಗರ ಜೋರೈನ ಚಪ್ಪಾಳೆ ಬರಡು. ಈಗ ಮಾತೆಲ್ಲರೂ ಚಪ್ಪಾಳೆ ಬರಡು. Okay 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 okay, thank you, thank you so much. Okay, question ಆದ ಕೆಂಡ ಹರಣ ಹಾರದ ಆಹಾರದ ಪುತ್ರನ ಮಿತ್ರನ ಶತ್ರುವಿನ ಹೆಂಡತಿಯ ಹೆಸರೇನು? ಹರಣ ಹಾರದ ಆಹಾರದ ಪುತ್ರನ ಮಿತ್ರನ ಶತ್ರುವಿನ ಹೆಂಡತಿಯ ಹೆಸರೇನು? ಏರ್ನಕ್ಕೆ ಕರೆಕ್ಟ್ ಆದ ಆನ್ಸರ್ ಒಬ್ಬರು ಆಗಲಿ ಪೊರ್ಲು ಗಿಫ್ಟ್ ಉಂಟು. ಓಕೆ, ಅಕ್ಕ ಈಗ ಬಂದರು. ತೃಪ್ತಿ ಅಕ್ಕ ಏರ್ ಮಾತ ಬೈದಾರ ಈರು. ಓಕೆ, ಈರ ಗಂಡನಿ ಜೋಕಲ್. ಓಕೆ ಅಕ್ಕ, ಏರ್ ಮಾತ ಬೈ? ಈರ್ ಈರ್ನ ಮಾಮಿ. ಈರ ಬುದರ್? ಸುಷ್ಮಾ. ಓಕೆ, ಮಲ್ಲೇಜ್ ಅಮ್ಮ ನಾನು ಗುಲಾಬ್ ಮಲ್ಲೆ. ಓಕೆ, ಏರ್ ಮಾತ ಬೈದಾರೆ? ಈರ ಬುದರ್? ನೀತಾ. ನೀತಕ್ಕ ಇಲ್ಲ ಮಾತ ಬೈದಾರೆ. ಓಕೆ, ಈರ ಬುದರ್ ಮೇಡಮ್? ಪೂರೆಲ್ಲ ಬೈದೆ. ಪೂರೆಲ್ಲ ಬೈದಾರೆ. ಓಕೆ, ಈರ ಬುದರ್? ದಿವ್ಯ ಅಕ್ಕ ಏರ್ ಮಾತ ಬೈದಾರೆ? ಮಾತಿರ ಬೈದಾರೆ. ಅಕ್ಕ ಇದಕ್ಕೆ ಏನು ಈರ ಮಾತ ಮಾತಿರ್ಬೋದು ಈರನೇ ಇಂಥ ಕಾರ್ಯಕ್ರಮಕ್ಕೆ. ಸೊ ಕಾರ್ಯಕ್ರಮ ಪೊರ್ಲಾವರಿಂದ ನಿಗೆಲ್ಲ ಕೈ ಚಪ್ಪಾಳೆ ಅವರ ಬಲ್ಲಿಗೆ ಮಾತಿರಲ್ಲ ಮೊದಲ ಕೈ ಚಪ್ಪಾಳೆ ಬರಲಿ. ಇತ್ತೆ ಯಾನಂಜೆ ಮ್ಯೂಸಿಕ್ ಕೊಡ್ವೆ ಅಖಿಲ ಪಂಡಿಯನು ಪಿಲಿ ಡ್ಯಾನ್ಸ್ ಮಲ್ಪುಲೆ ನಿಖಿಲ ಮಾಡೋದಿಲ್ಲ ಭರತನಾಟ್ಯ ಮಲ್ಪೊಡು ನಿಖಿಲ್. ಇತ್ತೆ ಇತ್ತೆಂಜಿ ಮ್ಯೂಸಿಕ್ ಬರ್ಬಿಡು. ಇತ್ತೆ ನಿಖಿಲ್ ಭರತನಾಟ್ಯ ಮಲ್ಪೊಡು ಅಂದೆ ಹೌದಾ? Okay okay, game simple ಆದುಂಡು. ಯಾನ್ ಬನ್ನಗ ಒಂಜಿ ಐಟಮ್ ಪ್ರಥಮ ಇದೆ. ಆ ಐಟಮ್ ಕೊರ್ಲೇಜಿ. ಓಕೆ, ಬಣ್ಣಗ ಸೋಮದ ಚಕ್ಕುಲಿ ಬದ ಇದೆ. ಇದು ತಾರದ ಎಣ್ಣೆಗೆ ಬಂದಿಲ್ಲ ಚಕ್ಕುಲಿ. ಒಂದೇ ಚಕ್ಕುಲಿ ಬದಲೆ ಚಕ್ಕುಲಿ ಬದಲೆ. ಸಾರಿ ಸಾರಿ ಸಾರಿ. ಓಕೆ, ಒಬ್ಬರು. Okay, next. Okay, ನೆಲಕ್ಕೆ ಬಿಡು ಓದಕ್ಕೆ ಮಾತಾಡ್ಲಿಕ್ಕಿನ ಮತ್ತೆ ಮತ್ತೆ ಆತು ಉದ್ದು ಬರ್ಚು ಒಂಚೂರು ತುಂಡು ಬಂದೆ ಈತ ಬರ್ತದೆ ಅವು ಈಗ ಬಾಯಿ ಇದ್ದು ಕಾರು ಬಿಟ್ಟು ಬರ್ತದೆ ಅವು. ಎಸ್, ಆತುದ್ದ ಜಾಸ್ತಿ ಗುದ್ದೆ ಮಲ್ಪೊಚ್ಚಿ. ಇದು ಬಂದು ಬಾರಿ ಉದ್ದ ಅಂದರೆ ಆತು ಉದ್ದ ಬಂದ್ರೆ ಆತು ಉದ್ದ ಅದರಲ್ಲಿ ಚಕ್ಕುಲಿ ಮಾತ್ರ ತಿನ್ಬಿರದೆ. ಚಹಾ ಬರ್ದಾಗ ಚಕ್ಕುಲಿ ಎಂಜಿ ಬೋರ್ಡ್ ಹಾಪಣಪ್ಪ ಖುಷಿ ಆಗ್ಬಿಟ್ಟಿದ್ರೆ. ಇದ್ದೆ ಚಕ್ಕುಲಿ ಎಂಚ ತಿನ್ಬೋಡಕ್ಕ? ಇನ್ನೇನು ಎಂಚ ತಿನ್ಪಾರು? ಎಂಚ ತಿನ್ಬೋದು? ಬಾಯಿಡು ಮಾತ್ರ ಬಾಯಿಡು ತಿನ್ಬೋದು. ಅಂಡ ನೂಲು ಕಡೆ ತುಂಡು ಬಂದ್ರೆ ಈ ತುಂಡು ಬಂದ್ರೆ ಆತ ನೂಲು ತೊಬ್ರಿ ತಿಂತು ಬಿಡ್ಲೆ ತಿಂತು ಬಿಡ್ಲೆ. ಅಲ್ಲಿ ಮ್ಯೂಸಿಕ್ ರೆಡಿ ಮಾಡ್ಲೆ. Okay okay, fine fine, super super. ಎಂಚ ತಿನ್ಪಾರು ಈ ಚಕ್ಕುಲಿ? ಎಂಚ ತಿನ್ಬಿಡ್ಗೆ ಬಾಯಿಡಿ ಎಂಚ ತಿನ್ಬಿಡಕ್ಕ? ಎಂಚ ಅಲ್ಲ, ಭಾರಿ ಹುಷಾರ್ಲೇರು. ಅಂಚ ತಿನ್ಬಿಡಿಲ್ಲ ಪುಡಿ ಸುಲಭ ಅಕ್ಕ. ಎಂಚ ಚಕ್ಕುಲಿ ಬಾಯಿಡು ಬಾರ್ದು ಬೊಕ್ಕ ಇಂಚ ಬೇತೆ ಕೊಟ್ಟು ಬಾಯಿಡೆ ಬಾರ್ದು ತಿನ್ನೋಡು. ಎಂಚ ತಿನ್ಬೋದು ಈರಡಗೆ ಅಕ್ಕ? ಎಂಚ ತಿನ್ನೋಲಿ? ಎಂಚ ತಿನ್ನೋಲಿ? ಬಾಯಿಡದೆ. ಓಕೆ ಅಕ್ಕ. ಹಾ, ಹೋಯ್ತು. ಓಕೆ, ಇತ್ತೆ ಗೇಮ್ ದಾತ ಕೇಳಿದ್ರ ಒಂಜಿ ಮ್ಯೂಸಿಕ್ ಬರ್ಬಿಡು. ಆ ಮ್ಯೂಸಿಕ್ ದಪ್ಪಿಗೆ ದಾತ ಮಾಡ್ಬಿಡುದನ್ನ ಬಾಯಿಡ್ ನೂಲ್ ದೀದ್ ಹೋಯ್ತು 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 ತಿನ್ನೋಡು. ಏನು ಫಸ್ಟ್ ಮುಗಿಪೋರ ಅಗಲು ಬಿದ್ದಾರ. ಓಕೆನಾ? ಆವತ್ತೆ ಬಲ್ಲಿ ಚಪ್ಪಾಳೆ ಬಲ್ಲಿ ಅವ್ರು ಮಾತಿರಬೇಕು ಚಪ್ಪಾಳೆ ಬಲ್ಲಿ. ಓಕೆ, ಒಂದು ನಿಮಿಷ. ಅಯ್ಯೋ ದೇವ್ರೆ, ಭಾರಿ ಹುಷಾರು. ಒಂಜಿ ಕೈ ಗಿರೋ ಕಟ್ಟೋಡು, ಬಾಯಿಡಿ ಜೋಡು ಕೈ ಬಿರ ಕಟ್ಟೋಡು. ಆಪುಡು ಆಪುಡು ಟ್ರೈ ಮಲ್ಪಲೆ. ನೀರು ಇಂತಿನ ಯಾವಾಗ ನೋಡಿದ್ರೆ. ಓಕೆ, ಕೈ ಬಿರ ಕಟ್ಲೆ, ಕೈ ಬಿರ ಕಟ್ಲೆ. ನನ್ನ ಮುಟ್ಟರೆ ಗೇಮ್ ಸ್ಟಾರ್ಟ್ ಮಾಡೋದು. Your time start now. 3 2 1 music. ಅಕ್ಕ ಬಂದೋಡು ಬಂದೋಡು ಎಚ್ಚರ ಇದೆ. ಯಾವ ಭಾರಿ ವಿಚಾರ ಸ್ಟೈಲ್ ಇದೆ. ಓಕೆ, ಚಪ್ಪಾಳೆ ಬರುತ್ತೆ. ಈ ರೌಂಡ್, ಈ ರೌಂಡ್ ಕೈ ಮುಟ್ಟಾರೆ, ಕೈ ಮುಟ್ಟಾರೆ, ಕೈ ಮುಟ್ಟಾರೆ, ಕೈ ಮುಟ್ಟಾರೆ. ಅಕ್ಕ ಸೀರೆ ಸಿಗೋದು ನಾವು ಎದುರು ಬಗ್ಗೆ, ಎದುರು ಬಗ್ಗೆ ಮುಂದೆ ಕೈ ಮುಟ್ಟಾರೆ, ಕೈ ಮುಟ್ಟಾರೆ. ಈ ರೌಂಡ್, ಈ ರೌಂಡ್. ಕೈ ತಪ್ಪಲೆ, ಕೈ ತಪ್ಪಲೆ, ಕೈ ತಪ್ಪಲೆ. ಕಂಪನಿ ಏನಾರ ಸೂಪರ್ ಹೀರೋ ಕೂಡ. ಕೈ ಮಾಡಿದಿನ, ಕೈ ದಿನ ಮಾಡಿ. ಬರముంದೆ, ಬರముంದೆ, ಬರముಂದೆ. ಆ ನಿರ್ಮಾಣ ಬೇಕಿದೆ. ಎಂತ ಬರముಂದೆ, ಕೈ ದಿನ ಲೆಕ್ಕ ಬರముಂದೆ. Okay, question answer ready ಮಾಡ್ಕೊಳ್ಳಿ. Super. Okay, okay, come on, come on, come on, come on, come on. Ganesh, last, come on, stop, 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 stop. ಅಪ್ಪ ದೇವರೇ, ಎಂಚಾನೆ ಚಕ್ಕುಲಿ ತಿಂದ್ರೆ ಖುಷಿಯಾನೆ ಎಂಕಿನಿರೋದಿಲ್ಲ. ಕಣ ಸಾವು ಏತೊಂದು ಪಲ್ಯ ಕೊಟ್ಟೆ ಮಾರ್ರೆ ಅನ್ನೋಳು ಎಕ್ಕಾದಿಜಿ ನೆನಪುಡೋದು. ಅಕ್ಕ ಖುಷಿಯಾನೆ, ಬೇಜಾರಾನೆ? ಖುಷಿಯಾನೆ. ಅಕ್ಕ ಈರಗೆ ಚಾಣೆ ಅಂತೆ ಬಂಗಾಳ ಅಣ್ಣ ಅದೇ. ಓಕೆ, ಸೊ ಇದರಿಂದ game the winner ಅದಿರ ನಮ್ಮ ಪವಿತ್ರಕ್ಕ. ಅರೆ ಒಂಜಿ ಗಿಫ್ಟ್ ಕೊಡೋದಿಲ್ಲ, ಶೋಕದ ಗಿಫ್ಟ್. ನಿನ್ನೆ ಏರ್ ಕೊಡ್ಬಾರ್ದ, ಏರ್ ಕೊಡ್ಬಾರ. ಈರ್ ಬನ್ನಿ, ಈರ್ ಬನ್ನಿ, ಬೇರೆ ಕೊಡ್ಲಿ. ಅಕ್ಕ ಬನ್ನಿ, ಅಕ್ಕ ಪುತ್ತೂರ ಇಂಡಿಯನ ಭಾರತನ. ಓಕೆ, ಈ ಬರ್ತಾರೆ. ಈ ರೆಕಾರ್ಡ್ ಓಡಿ ಬಂದಿದ್ದಾರೆ, ಎಕಡೆ ಓಡಿ ಬಂದಿದ್ದಾರೆ, ಎಕಡೆ ಗೇಮ್ ಲೊಪ್ಪನಾಗ ಓಕೆ, ಈ ಬರ್ತಾರೆ. ಋತ್ವಿ ಇರ್ಬದಾರ, ಸಿಂಚನ್ ಇರ್ಬದಾರ, ಭವಿಷ್ಯ ಈ ಮಲ್ಲ ಇವಾಗ ದಾದಾ ಆಡೋದಿಲ್ಲ. Doctor. Okay, ಡಾಕಿ ಒಂದು ಒಂದು simple short cut ಒಂದು ಬಂದಿದ್ದಾರೆ ಡಾಕಿ. ಓಕೆ, ಇದು ಗೇಮ್ ಸಿಂಪಲ್ ಉಂಟು. ಆಗಸ್ಟ್ 15ಕ್ಕೆ ದಾದನ 8 ದಿನೊಂಡಿಗೆ ದಾದಾವು. ಆಗಸ್ಟ್ 15ಕ್ಕೆ ದಾದನ 8 ದಿನೊಂಡು ದಾದಾವು. ಹುಣ್ಣಿಮೆನ, ಸಂಕ್ರಾಂತಿಯ, ದಸರಾನ, ಬಾಯಿಕೆನ ದಾದಿ 8 ದಿನ ಕೊಡ್ತಾ ಇಚ್ಚಲ್ವಾ. ಆಗಸ್ಟ್ 15ಕ್ಕೆ ಇಂಜನ 8 ದಿನೊಂಡಿಗೆ ದಾದಿ ಸಂಕ್ರಾಂತಿಯ, ಪುಣ್ಣಮೆನ, ಜಾತ್ರೆನ, ನೇಮನ, ಕೋಲನ. ಕೋಲ. ಓಕೆ, ಈ ದಾದಿ ಆಗಸ್ಟ್ 15ಕ್ಕೆ ದಾದಿ 8 ದಿನ. ಆಗಸ್ಟ್ 15ಕ್ಕೆ ದಾದ 8 ದಿನ ಬರೀತಿರಲ್ಲ ಮೀನಿ ಗೋಂದಲುಂಡೆ ದಾದೆಗೆ ದಾದ 8 ದಿನ. ಆಗಸ್ಟ್ 15ಕ್ಕೆ ದಾದ 8 ದಿನ ಏನೇ ಗೊತ್ತದ? ಇಂಡಿಪೆಂಡೆನ್ಸ್ ಡೇ. ದಾದ 8 ದಿನ, ದಾದ 8 ದಿನ. ಅವೇ ಅವೇ ಅವೇ, ಸರಿ ಸರಿ. ಓಕೆ, ನಮ್ಮ ಸ್ವಾತಂತ್ರ್ಯ ತಿಕ್ಕೊಡ್ತಾರ ಸುಮಾರು ಜನ ಹೋರಾಟ ಬಂದಿರ ಅಂದಾದೆ. ಅಣ್ಣ ಈ ಉಲ್ಲರಿಗೆ ಬಿಡು. ಸ್ವಾತಂತ್ರ್ಯ ತಿಕ್ಕೊಡ್ತಾರ ಸುಮಾರು ಜನ ಹೋರಾಟ ಬಂದಿರ. ಏರ್ ಮತ್ತೆ ಹೋರಾಟ ಬಂದಿರ? ಭಗತ್ ಸಿಂಗ್ ಬೇತೆ ಬರಿತಿಲ್ಲ ಕಟ್ಟಪ್ಪೆ. ಏರು ಹೋರಾಟ ಬಂದ್ರೆ ಏರು ಅಜ್ಜಿಯರು ಬೈತಾರೆ ಬರಿತಿಲ್ಲ. ಆಹಾ, ಬಗೆಯರು ಒಂದು ದೊಡ್ಡ ವೈದ್ಯರು. ಓಕೆ, ನೆಕ್ಸ್ಟ್ ಏರ್ ಮತ್ತೆ ಹೋರಾಟ ಬಂದೇರು? ಗಾಂಧೀಜಿ. ಓಕೆ, ಮಸ್ತ್ ಜನ ಹೋರಾಟ ಬಂದೇರು. ಮೂಜಿ ಜನ ಗೇಮ್ ಅಂತಂದ್ರೆ ಗೇಮ್ ಸಿಂಪಲ್. ನಮ್ಮ ಸ್ವಾತಂತ್ರ್ಯ ಹೋರಾಟಕ್ಕೂ ಗಾಂಧೀಜಿ, ಹಿರೇನ್ ಭಗತ್ ಸಿಂಗ್ ಬಂದರೆ ಇದು ಏನ್ ಮಾಡ್ಪ? ಗಾಂಧೀಜಿ, ನೆಹರು, ಸ್ವಾಮೀಜಿ ಈ ಮೂರು ಜನ ಬಂದ್ರೆ ಗೇಮ್ ಅಲ್ಪ ಏರು ಕಡೆ ಮಟ್ಟ ಹೋಗ್ತದ್ದು ಏರು ವಿನ್ನರ್ ಅಪ್ಪ ಅಲ್ಲಿ ಒಂದು ಶೋಭನ ಪ್ರೈಸ್ ಬರ್ಪ. ಸುರುಕು ಯಾರು ಗಾಂಧೀಜಿ ಬಂದಾಗ ಇಂಚ ಮಲ್ಪೋಡು, ನೇತಾಜಿ ಬಂದ ಸೆಲ್ಯೂಟ್ ಹಾಕೋಡು, ಸ್ವಾಮೀಜಿ ಬಂದಾಗ ಬೈದಿಸಿದ್ರೆ ಮಾದರಿಗಳ ಕೈ ಬಿಟ್ಟು ಅವತ್ತೆ ಅವೇತ ಬೊಕ್ಕ ಈ ವೇದಿಕೆ ಪೊರ್ಲಕಟ್ಟದ ಕೇಕ್ ಬರ್ಪುಡು, ಕೇಕ್ ಕಟಿಂಗ್ ಹಾಪುಡು, ಕೇಕ್ ರೆಡಿ ಮಾಡ್ಕೊಂಡು ಪಡೋದು. ಓಕೆ, ರೆಡಿಯಾ? ಗೇಮ್ ರೆಡಿಯಾ? ರೆಡಿಯಾ? ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ, ಸ್ವಾಮೀಜಿ ಪೂರ ಔಟ್ ಆಗ್ತಾರೆ. ನಾನಾ ಔಟ್ ಆದ ಬಿಂಜಿ. ಓಕೆ, ಔಟ್ ಆದ ದಾದ ಮಲ್ಪೊಡಿ ಅಕ್ಕ. ಔಟಾಟದಲ್ಲ ಮಲ್ಪೋಡು ಔಟಾಟ ಸೀದಾ ಪೋಡು ಅಲ್ಲಿಗೆ ಅವತ್ತೆ C C camera ಬೇರೆ ಚೀಟಿಂಗ್ ಮಾಡ್ಬಾರಂಜಿ ರೆಡಿಯಾ ಗೇಮ್ ರೆಡಿಯಾ? ಓಕೆ. ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ. ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ, ಆಪುಜಿ. ಇಂಚಿನ ಯಾನು ಮಂತಿರಕ ಮಲ್ಪರಂಜಿ ಮಾರಿ ಸುರುಕೆ ಬಂದು ಕೊಟ್ಟೆ ಯಾನು ಬಂದ್ಲಕ ಮಲ್ಪರಂಜಿ. ಓಕೆನಾ? ಓಕೆ. ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ, ಸ್ವಾಮೀಜಿ. ಓಕೆ, ನನ್ನ ಔಟ್. ಇದು ಫೈನಲ್, ನನ್ನ ಏರಿಗಳ ಚಾನ್ಸ್ ಇಜ್ಜಿ. ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ. ಗಾಂಧೀಜಿ, ಸ್ವಾಮೀಜಿ, ನೇತಾಜಿ. ಇವ್ರಿಗೆ ಇಲ್ಲ ರೀ, ಔಟಾ ಅಂತ ಹೋಯ್ ಅವೇ. ನೆಕ್ಸ್ಟ್. ಓಕೆ, ಕೈ ತರಲೆ ನೇರ್ಲ ಔಟಾ? ಹಾ, ಈರ್ಲ ಔಟ್ಗೆ. ಇರ್ ಗೇಮ್ ಉಲ್ಲಾರ? ಹಾ, ಉಲ್ಲರ ಉಲ್ಲದ ಈ ಗೇಮ್. ಓಕೆ, ಒಂಜಿ ಚಾನ್ಸ್ ಬರೋದಿಲ್ಲ. ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ. ಗಾಂಧೀಜಿ, ನೇತಾಜಿ, ಆಪುಜಿ. ಅಯ್ಯೋ ದೇವರೇ. ಓಕೆ, ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ, ಸ್ವಾಮೀಜಿ. ಆಮೇಲೆ ಓಕೆ, ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ. ಗಾಂಧೀಜಿ, ಸ್ವಾಮೀಜಿ, ನೇತಾಜಿ, ಸ್ವಾಮೀಜಿ. ಔಟತೆ ಔಟತೆ ಬೈ. ಓಕೆ, ಕೈ ಮೇಲೆ ಇದೆ. ಮೂರು ಜನ ಬರಿದ್ದಾರೆ. ಓಕೆ, ಗಾಂಧೀಜಿ, ನೇತಾಜಿ, ಗಾಂಧೀಜಿ. ಇಂತಾನೆ ಸ್ಲೋ ಆಗಿ ಅವೇ. ಓಕೆ, ರಡ್ಡಿ ಜನ ಬರಿದ್ದಾರೆ. ರಡ್ಡಿ ಜನ ಏರ್ ವಿನ್ನರ್ ಆಪೇರು ಮೇರ್ ಬಂದಿದೆ ಜನ ಕೈ ತಿರ್ಕೋರೆ. ಇನ್ನು ಬಂದರಲ್ಲಿ ಶ್ರದ್ಧಾ ಬಂದಿದೆ ಜನ ಕೈ ತಿರ್ಕೋರೆ. ಇನ್ನಿತ ವಿನ್ನರ್ ಶ್ರದ್ಧಾ ಬಂದು. ಓ, ಸುಮಾರು ಜನ ನೋಡಿ ಪೂರ ಬರಿತಿಲ್ಲ ಅದಕ್ಕೆ ಅಂತ ಸಂಬಂಧ. ಓಕೆ, ಮೇರೆ ವಿನ್ನರ್ ಆಪೇರು ಜನ ಕೈ ತಿರ್ಕೋರೆ. ಓಕೆ, ಇರಗಿಲ್ಲ ಬಹುಮತ ಉಂಟು. ಓಕೆ, ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ. ಗಾಂಧೀಜಿ, ನೇತಾಜಿ, ಸ್ವಾಮೀಜಿ, ನೇತಾಜಿ. ಚೂರು ಇಂಚ ಮಲ್ತುದು ಇಂಚ ಪೋಯಿನ. ಓಕೆ, ಒಂದು ವಿನ್ನರ್ ಆದಿರ ಇಂದ ವಿನ್ನರ್ ಕೀರ್ತಿ ಮೇರೆಗೆ ಗಿಫ್ಟ್ ಕೊಟ್ಟು ಅವೇ ಅವೇ ಕೊಡಿ ಅವೇ ಕೊಡಿ. ಎಸ್, ಇದಕ್ಕೊಂಜಿ ಶೋಕದ ಗಿಫ್ಟ್ ತಿಕ್ಕೊಂದುಂಡು. ಈ ಗಿಫ್ಟ್ ಯಾನೇ ಇರೇ ಕೊಡೋದಲ್ಲ. Thank you. ಕೈ ಚಪ್ಪಾಳೆ ಕೊಟ್ಟು ಮಾತಾಡಿಲ್ಲ. 6, 4, 2, 1. ಬನ್ನಿ, ಕೈ ಚಪ್ಪಾಳೆ ಮಾತಾಡಲ್ಲ. ಬನ್ನಿ, ಚಪ್ಪಾಳೆ. ಶುಭ. ಹೇ ಹೇ, ಇಡೆ ಬನ್ನಿ, ಇಡೆ ಬನ್ನಿ, ಇಡೆ ಬನ್ನಿ. ಅದೇ ದೊಡ್ಡ ಆಮೆ. ಓಕೆ, ಪೊರ್ಲಗಟ್ಟದ ಕೇಕ್ ರೆಡಿ ಆಗ್ತದೆ. ವೇದಿಕೆಗೆ ನಿಂತ ಬಾಲಿದ ಅಪ್ಪೆಮ್ಮ ಬೈದರು. ಈ ಪೊರ್ಲಗಟ್ಟದ ಕಾರ್ಯಕ್ರಮ ಈ ಟೈಮ್ ಈಗ ಸಹಕಾರ ಬಂದ್ರೆ ಅವರ ಜೋರಾಯಿನ ಕೈ ಚಪ್ಪಾಳೆ ಬರ್ಲೆ. ನಮ್ಮ ತುಳುನಾಡಿದ ಬರ್ತ್ಡೇ ಬಣ್ಣಗ ನಂಗೆ ಯಾನ್ ಎಕ್ಕಡೆ ಬಣ್ಣ ಮೂಜಿ ಜನ ಜನನಾಪುಡು. ಇನಿ ನಿಜವಾದ ನಮ್ಮ ಬರ್ತ್ಡೇ ಅಂತ ಸೆಲೆಬ್ರೇಟ್ ಮಾಡ್ಕೊಡ್ತೀನಿ. ಏನ ಕೇಳಿದಂಡ ಒಂಜಿ ಬಾಲಿದ ಅಪ್ಪೆನ ದಾಯಿದಿಕೆಂಡ ಪಾರ್ತನದ ಸಾಲುಡು ಒಂಜಿ ಒಂಜಿ ಪದ್ನುಡು ಲೈನ್ ಉಂಡು. ಒಂಜಿ ಅವು ಎಂಚ ಉಂಡು ಪದ್ಮನಿಗಳು ಕೇಳಿ. ಅಮ್ಮೆರ್ನ ಭರತಗರ್ಭ ಮಾಸದ ಬಿಂದು ಅಪ್ಪೆನ ಗರ್ಭ ಸೇರಿದಾಗ ಅಪ್ಪೆ ಮೂಜಿ ತಿಂಗಳು, ಆಜಿ ತಿಂಗಳು, ವರ್ಮ ತಿಂಗಳು ಬಂಜಿನಾಳಾದ ವರ್ಮ ದಿನ ವರ್ಮ ಕಲಿಗೆ ಆದಾಗ ಅಪ್ಪೆಗೆ ಬಂಜಿ ಮೇಲೆ ಬರ್ಪಡಿಗೆ. ಆ ಬಂಜಿ ಮೇಲೆ ಬರ್ಪಡಿಸಿದ ಸಂದರ್ಭಗಳು ಅಂಗೈಗೆ ಎಣ್ಣಿನ ಪಾರ್ದು ಪೂವಲ್ಗು ಮೂಜಿ ಸರ್ತಿ ಈಸಿದಾಗ ಬಾಲ್ಯದ ಜನನ ಅಪ್ಪನಿಗೆ. ಆ ಬಾಲ್ಯದ ಜನನ ಅಪ್ಪಿಚಿತ್ತಿನ ಪೊರ್ತುಗಳು ಬಾಲ್ಯದ ಒಂಜಿ ಬುಲಿಪು ಕೇಂಡು. ಆ ಬಾಲ್ಯದ ಬುಲಿಪು ಕೇಂಡಾಗ ಆನಿ ಈ ಅಪ್ಪಿಗಾತಿನ ಖುಷಿ ಇಡೀ ಪ್ರಪಂಚದ ಪೆತಿ ಏರಗಳ ಆದಿ ಬಂದು ಅಂಚಿತ್ತಿನ ಆನಿನ ಖುಷಿ ನಮ್ಮ ಇನಿ ಈ ವೇದಿಕೆಗಳು ಸುರುತ್ತ ವರ್ಷದ ಬರ್ತ್ಡೇ ಬಂದು ಸಂಭ್ರಮಾಚರಣೆ ಮತ್ತೊಂದಿಲ್ಲ ಬಂದಲೆ. ಆನಿ ಬಾಲ್ಯ ಜನನಾಯಿನ ಪೊರ್ತುಂಡು 14 ದಿನದ ಅಮೆ ಕರ್ತದ ಬಾಗಡು ರಾಪಿಚಿದ್ರ ಪಕ್ಕಿಲು ಗೂಡು ಸೇರಿದ ಪೊಟ್ಟು ಅವೆಟ್ಟು ಪಕ್ಕ ನಾಲ್ಕರ್ಧ ಪಶು ಕೈಕಂಜಿ ಪೆತ್ತ ಕೈಕಂಜಿ ಗೂಡು ಸೇರಿನ ಕಿದಿಗೆ ಸೇರಿನ ಪೊಟ್ಟು ಅವು ನಮ್ಮ ಗೋದರಿದ ಪೊಟ್ಟು ದೊರಪ. ಆ ಗೋದರಿದ ಪೊಟ್ಟು ಇಲ್ಲದು ಹಿರಿಯರನ್ನು ಮಾತ್ರ ಎತ್ತಿದ್ದು ತೊಟ್ಟಿಲು ಕಟ್ಟದು ಬಾಳೆನು ತೊಟ್ಟಿಲು ಪಾದು ಐಕೊಂಜಿ ಪುದರ್ದು ದೀಪ ಆ ಪುದರ್ ದೀನಿರ್ದು ಬೊಕ್ಕ ಆನಿರ್ದು ಬಲ ಈತು ಇನಿ ಮುಟ್ಟ ಮಲ್ಲಾದು ಇನಿಕ್ ಒಂಜಿ ವರ್ಷ ದಿಂಜಿದನ ಬಂದಿಲ್ಲ ಆಣಿದ ಖುಷಿ ಈ ಅಪ್ಪೆಗಾತನ ಖುಷಿ ಬೆಂದಿ ಏರೆಗೆ ಆದಿಪದ ಅಂಚಾದಿ ಇನಿ ಈ ಬಾಲದ ಅಪ್ಪೆ ಮಗುರ ಜೋರ ಇನ್ನು ನಿಗೆಲ್ಲ ಕೈ ಚಪ್ಪಾಳೆ ಬರುದು. ಇನಿ ನಮ್ಮ ಸಂಭ್ರಮದ ಸಡಗರ ಬಂದು ಸೇರಿದ ಕೇಂದ್ರ ಐಕ್ ಮುಕುಲೆ ಕಾರಣ ಇನ್ನಿತ ಕೇಂದ್ರ ಬಿಂದು ಅಣಿಚಿನ ಗ್ರಹೀತ್ ಬಾಳೆಯವರ ಔತುಲೆ ಅಲ್ಲೇ ಮಾಮ ಫೋಟೋ ತಗೊಂಡಿಲ್ಲೇರು ಓಯ್. ಓಕೆ, ಸೊ ಇತ್ತೆ ಪೊರ್ತು ಕೂಡ್ದು ಬೈದು sir cake cut ಮಾಡ್ಬಿಡ್ತೀನಿ. ಪೊರ್ತು ಎಲ್ಲ ಹಿರಿಯರಿಂದ ಬರಲಿ ಈಜಿಂದ ಜೋಕುಲ ತಮ್ಮಕ್ಕಳು ಕೇಕ್ ಕಟ್ ಮಾಡ್ಬೋದು. ಓಕೆ, ಏನ್ ಸರ್ ಹಿರಿಯರೆಲ್ಲ ಬರಲಿಲ್ಲ ಲೋಪ್ಲಿ ಎಲ್ಲ ಪಪ್ಪ ಅಮ್ಮ ಎಲ್ಲ ಅಂತಂದ ಬರಲಿ ವೇದಿಕೆ. ಬರೀ ಚಪ್ಪಾಳೆ ಬರ್ಲಿ. ಗಮನ ಚಪ್ಪಾಳೆ. ಅರೆ, full, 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 full. ಚಪ್ಪಾಳೆ ಬರ್ಲಿ. ಡ್ಯಾನ್ಸ್ ಪ್ರಾಕ್ಟೀಸ್ ಮಾಡಿದಾರೆ ಅಕ್ಕನ ಅವ್ ಏರ್ ಅವ್ ಏರ್ ಅಕ್ಕ. ಓಕೆ, ಅವಳು ಮ್ಯೂಸಿಕ್ ರೆಡಿ ಆಗುದು. ಯಾರಾದ್ರೂ ಗಿಫ್ಟ್ ಬರ್ತಾ ಇದ್ದ ಆದದ್ದು ಗೆದ್ದೆ ಯಾಕಂದ್ರೆ ಯಾರಾದ್ರೂ ಕ್ವಶನ್ ಗೆದ್ದತೆ ತಿನ್ನರೆಂದು ಗೆದ್ದಿರುವ ತಿನ್ನರ ಏನ್ ಆನ್ಸರ್ ಬಂದ ಈಗ. ಓಕೆ, ಈರ್ ಬಲೆ ಈರೆ ಗೊಂಜಿ ಪ್ರೈಸ್ ಕೊಡ್ಬೇಕಂತೆ. ದಾದಿ ಕ್ವಶನ್ ಹೊರ ಪಲ್ಲೆ ಆನ್ಸರ್ ಪಲ್ಲೆ ಹಾಕ್ಲಿಕ್ಕೆ ತಿನ್ನರಂದು ಗೆದ್ದರು ಅಂದ್ರೆ ತಿನ್ನರ ಅಭಿಚ್. ಬಟ್ಟಲ್ಲ ಪ್ಲೇಟ್ಲ. ಅವ್ರಟ್ಲ ಒಂಜಿ ಅತಿ ಯಾಕಟ್ಲ ಅರ್ಜಿನ ಅಂತೀರಿ ಬಟ್ಟಲ್ಲ ಪ್ಲೇಟ್ ಲಾಗೆ. Okay, thank you, ಮಸ್ತ್ ಖುಷಿ and thank you. ಸುದಿನ ನಿನ್ನ ಜನ್ಮದಿನ ಸಂತೋಷದ ಶುಭ ಸುದಿನ. ಈ ಸುದಿನ ನಿನ್ನ ಜನ್ಮದಿನ ಹೃದಯ ಮರೆಯಲಿ ಹೊಸ ದಿನಲಿ ಈ ಜೀವನ ನಲಿಯಲಿ ಹರುಷದಲ್ಲಿ ಸುದಿನ ನಿನ್ನ ಜನ್ಮದಿನ. ಅದು ಮಾತ್ರ ಸುದಿನ ಈ ಸುದಿನ ಜನ್ಮದಿನ. Okay, remember? ಅಂದ ಕೊಟ್ಟನು ನಮ್ಮ ಶಿವ, ಗಂಡಿನಲ್ಲಿ ಆಸೆ ಇಟ್ಟನು. ಹೆಣ್ಣಿಗೊಂದು ಅಂದ ಕೊಟ್ಟನು ನಮ್ಮ ಶಿವ, ಗಂಡಿನಲ್ಲಿ ಆಸೆ ಇಟ್ಟನು. ಹೆಣ್ಣು ಗಂಡು ಸೇರಿಕೊಂಡು ಯುದ್ಧವನ್ನು ಮಾಡುವಾಗ ಕಾಣದಂತೆ ಶಿವ, ಕಾಣದಂತೆ ಮಾಯವಾದನು. ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು. ಇದು ಹಂಗಿಯಲ್ಲ, ಅದೇ ಹಾಟೈತಲ್ಲ. ಇದು ಕೂಲಿಯಲ್ಲ, ಅದೇ ಕೊಂಬೈತಲ್ಲ. ಬಲ ಇಬ್ರು ಕೋಟಿಯಲ್ಲ. ಪಟ ಹಾಡು ಗಾಳಿ ಪಟ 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 ನೋಡು ಧೂಳಿ ಪಟ. ರೌಂಡ್ ರೌಂಡ್ round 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 round. Suma. ಪಟ ಮೇಲೇರಿ ಸಿಗುವುದು, ಒಮ್ಮೊಮ್ಮೆ ಬಾಗುವುದು ಕೇಳು. ಆಗಾಗ ಓಡುವುದು, ಆಗಾಗ ಹಿಡಿಯುವುದೇ ಬಾಳು. ಹೋದರು ಸಿಕ್ಕೋನಾಗೆ ಹೀರು ಅಣ್ಣು ನೀತಿ ಪಟ ಪಟ ಹೇಳುವುದು ನಿನ್ನ ಮರಗೋರು ಗೊತ್ತಾದ್ರು. ಪಟ ಪಟ ಹಾಲು ಕಾಯಿ ಪಟ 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 ಹೋರು ಧೂಳಿ ಪಟ. ಇದು ಹಕ್ಕಿಯಲ್ಲ, ಆದ್ರೆ ಹಾಕೈತಲ್ಲ. ಇದು ಕೂಲಿಯಲ್ಲ, ಆದ್ರೆ ಕೊಂಬೈತಲ್ಲ. ಬಲ ಇಬ್ಬರು ಕೋಟಿಯಲ್ಲ. ಪಟ ಪಟ ಹಾಲು ಗಾಳಿ ಪಟ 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 ಹೋರು ಧೂಳಿ ಪಟ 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 ಹಾಲು ಗಾಳಿ ಪಟ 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 ಹೋರು ಧೂಳಿ ಪಟ. अरे हो गया दीवाना, बना नहीं बुलाया जवाना. ನನ್ನ ಲಾಗ ಪಾಡದು ನನಗುಣ ಸಹಾಯ ಅದೇ ಸಪೆಟ್ಟಿಗೂ ನಮ್ಮೂಟ ಮಣ್ಣೆಡೆಗೆ ಮತ್ತರೆದ ಪರ ಬೆಂಬರೆದ ಚೆಂಡೆದ ಓರಗಗೆ ನವ ಪೂರ್ಣವಂದಾದ ಬದುಕಿ ವೇದ ಭಾವದುರಾದು ಬದುಕಿ ನನ್ನ ಸಾರ ಜನ್ಮಡು ಕಳೆಯದು. ಇಂತ ಇತ್ಯಮಾನ. ಸರಿ.